ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನೆಲ್. ಎಂಚೆಲ್ಲರು ಮಾತಾ ತುಳುನಾಡ್ದಗ್ಲು ಮಾತಲ ದೇವರನದ ಏಟು ಸೌಖ್ಯ ಎಲ್ಲರ ಅಂದೇಣ್ವೆ ಅಂಚನೇನೆ ಒಂಜಿ ಸ್ಟಾರ್ ಹೋಟೆಲ್ ದಡೆ ಪೋಂದಲ್ಲೇ ಅಲ್ತ ಇಂಚಿನ ಲೊಕೇಶನ್ ಪೂರ ತೂಕ ಬಕ್ಕ ಎಡ್ಡೆ ಪ್ಲೇಸ್ ಉಂಡು ತೂದ್ವರ್ಕ ಬಲೆಪ್ಪೈ ಮೊದಲ ಬುಫೆ ಮಲ್ಪ ಸ್ವಿಮ್ಮಿಂಗ್ ಪೂಲ್ ವರ್ಕ ಅಡ್ಡ ಪ್ಲೇಸ್ ತಿರ್ಗೇರೆ ಪೂರ ಚೆಕ್ಕಿಂಗ್ ಉಂಡು ಉಲಾಯ್ ಬರ್ನಾಗ ನಾವು ಪೂರ ಬೈಯಡ್ ಓಪನ್ ಮಲ್ಪೆರ ಅಂದ್ ಮಲ್ಪ ಮತ್ತೆ ಜೊಂಬಾತ ಅಡ್ಡ ಪ್ಲೇಸ್ ಸಾಕತ್ ಬೀಚ್ ಸೈಡ್ ರೆಸಾರ್ಟ್ ಒಂದು ಬಾರ್ ಕೌಂಟರ್ ಒಂದು ನೆತ್ತ ಮರ ನಾವು ಸ್ಟಾರ್ ಫ್ರೂಟ್ದ ಬೈಯಡ್ ಪೂರ ಫುಲ್ ಇಪ್ಪಿತ್ತೆ ಕಾಂಡೆ ಅದೆಲ್ಲ ಇಜ್ಜರ್ ಮೂಲೆ ಇಂಚಿಡ್ ಗೆಸ್ಟ್ ಹೌಸ್ ಉಂಡು ಇಂಚಿಡ್ ಸಿಟ್ಟಿಂಗ್ ಏರಿಯಾ ಆಯ್ತು ಪೂರ ಸೀ ಸೈಡ್ ಆಲ್ ಟೂರಿಸ್ಟ್ ಬೋಟ್ ಅಡ್ಡೆ ಮಲ್ದೇರು ಸೀ ಸೈಡ್ ಮಾತ್ರ ಬೇರೆ ಕೊರ್ಲೋಣ ಮಾತ ಪಕ್ಕಿ ಗೂಡು ಕಟ್ಟಿಲ್ಲ ಕತಿಲೆ ಡಿಸೈನ್ ಎಷ್ಟು ಶೋಕ್ ಉಂಟು ಅಕ್ಕಿ ಬತ್ತುಗಳು ನಾನು ಕಿಂಗಿ ಲಾಬ್ಸ್ಟರ್ ತುಲೆ ಲಾಬ್ಸ್ಟರ್ ಎತ್ ಮಲ್ಲೋಣ ನೆಟ್ಟನ್ನುಂಡು ಜೇಗಂದಿಲ್ಲ ಮೂಲಂಜಿ ಉಂಡು ನೆತ್ತ ರೆಡ್ ಲಾಬ್ಸ್ಟರ್ ಉಂಡು ಜೆಕಿನ್ನ ಮೀನುಂಡು ಒಂಜಿ ಮಂಜ ಉಂಡು ಮತ್ತು ಮೂರು ಮೀನು ಮೂರು ಮೀನು ಕಲ್ ಜಂಜಿ ಉಂಡು ಮಂಜಿ ಗಿನ್ನ ಜಂಜಿ ಉಂಡು ಶಂಕ ಉಂಡು ನೀತಿನಾಗಲೆ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಒಂದು ಪೂರ ಮೀಯಂದಿನಾಗಲೆ ಬಕ್ಕ ಮೂಲು ಬತ್ತು ಜೆತ್ತಂಡದು ಒಂದು ಬರ್ಪೆನ ಎಂಟ್ರೆನ್ಸ್ ಮುಲ್ಪ ಪೂರ ಪೇಂಟಿಂಗ್ ಪೂರ ಉಂಡು ಮುಲ್ಪ ನಿಂತಿರ್ತಲ್ಲ ಪೂಜೆ ಆಯ್ತು ಪೇಂಟಿಂಗ್ ಒಂದು ರಿಸೆಪ್ಷನ್ ಇದು ಮುಕ್ತ ಹೋಟೆಲ್ ಕೋರಲ್ ಬೀಚ್ ಹೋಟೆಲ್ ದರಸ್ಸಲಾಂ. ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲರು ಮಾತಾ ತುಳುನಾಡ್ದಾಗಲು ಮಾತಲ್ಲ ದೇವ್ರನ್ನ ದಯಟು ಸೌಖ್ಯ ಎಲ್ಲರ ಅಂದೆಣ್ವೆ ಮಾರ ತರೆ ತಾಳು ನೀನು ಅನ್ಗೊತ್ತಿಚ್ಚಿ ಮಸ್ತ್ ಐಕೆಂಚೂರು ಪೂಜೆಲ್ ಪೂರ ಮಸ್ತ್ ಶಾರ್ಟ್ ಮಲ್ಪಗ ಕುದ್ದ ಅಲ್ಪಗ ಹೋದ್ವಾರ್ಕ
ಮೂಲಂಜಿ ಬಳ್ಳಿ ಬಳ್ಳಿದ ಪೂ ಉಂಡುದುಲೆ ಐಟ್ ಬೊಲ್ದು ಕಲರ್ ಏನಲ್ಲ ತೂತುಜಿ ಪಿಂಕ್ ಕಲರ್ ಅಂಡ ತೂತೆ ನೆಟ್ ಪಿಂಕ್ಲ ಬೊಲ್ದುಂಡು ವೈಟ್ ಆ್ಯಂಡ್ ಪಿಂಕ್ ತುಲೆ ಒಂದು ವೈಟ್ ಪಕ್ಕ ಪಿಂಕ್ ಸಲೂನ್ ಹೋದ್ ಬರ್ತೀನಿ ಸಲೂನ್ ಹೋದ್ ಹೇರ್ ಕಟ್ ಮಲ್ತದ್ದು ಭಯಂಕರ ಬೆಚ್ಚ ಮಾರೆ ಬೆಚ್ಚಗೆ ಪೂರ ಕೂಜರ್ ಪೂರ ತಾಳ್ರಿ ಸುರಾಣ್ ನಮ್ಮ ಡ್ಯೂಟಿದ ಟೈಮಿಂಗ್ಲ ಚೇಂಜ್ ಆಗ್ತಂಡಿತ್ತೆ ರಂಜಾನ್ ಟೈಮ್ ಮತ್ತು ರಂಜಾನ್ ಟೈಮ್ ಮಾಡಿ ಅಂಕಲೆ ಬೈಯಾಗ 5 ಗಂಟೆ ಓಪನ್ ಅಂಡ ಒಳ್ಳೆಕ್ಕಿಲ್ಲ 4 ಗಂಟೆ ಮುಟ್ಟ ಅಂಚದು ಒಣಸ್ದ ಟೈಮಿಂಗ್ ಪೂರ ಅಂಚಿಂಚ ಆತಂಡ ಬ್ರೇಕ್ಫಾಸ್ಟ್ ಅವು ಪೂರ ನಿಂಜು 2-3 ದಿನ ಅಟ್ಟು ಬರ್ಸ ಬರಂದುಂಡು ಅಂಚದಿನ ಒಂಚೂರು ವೆದರ್ ಒಂಚೂರು ಕೋಲ್ಡ್ ಉಂಡು ಇಜ್ಜಣ್ಣ ಮೂಲ ಬೆಚ್ಚಾಡು ಮಾರೆ ಒಂಥರ ಅಪ್ಪುಜಿ ಬರ್ಸ ಇದನ್ನು ವರ್ಷ ಬತ್ತೊಂಚೂರು ತಂಪುಂಡು ಅಂಕಲ್ ನಮ್ಮ ಬ್ರೇಕ್ಫಾಸ್ಟ್ 1 ಗಂಟೆ ಲಕ್ಕನ 12 ಗಂಟೆ ಜಪ್ಪನಾಗ ಲೇಟ್ ಹಾಕೊಂಡತ್ತ ಅಂಕಲ್ ಫುಲ್ ಎಕ್ಕಲ್ ಜಪ್ಪನ 4 ಗಂಟೆ 4 ಗಂಟೆ ಜಪ್ಪನ ನಿಗಲ್ನಲ್ಲ ಮಧ್ಯಾಹ್ನದಲ್ಲಿ ಒಣಸ ರೆಡಿ ಹಾಕೊಂಡ ನಾನೈತೆ 1 ತಿಂಗಳು ಮುಟ್ಟ ನೈಟ್ ಡ್ಯೂಟಿ ಐತೆ ರಂಜಾನ್ ಮುಗಿ ಮುಟ್ಟ ಕಾಡೆ ಆತ ಬ್ಯುಸಿ ಇತ್ತಜ್ಜಿ ಮೊರಾಣಿ ಅಂಡ ಬ್ಯುಸಿ ಇತ್ತಾನೆ ಜಪ್ಪನ 4 ಗಂಟೆ ಆತಾನೆ ಅಂಡ ಕ್ಲೋಸಿಂಗ್ ಟೈಮ್ 3 ಗಂಟೆ ಅವೇ ಕ್ಲೀನಿಂಗ್ ಅವು ಒಂದು ಪೂರ ಮಣ್ಣಾಗ ಕ್ಲೋಸ್ ಮಲ್ಪನಾಗ ಹಾಪುಂಡು 4 ಗಂಟೆ ಹಾಪುಂಡು 4 ಗಂಟೆ ಒಣಸ್ ಮಲ್ತದ್ದು ಬಕ್ಕ ರೂಮ್ ಪೋಪಿನಿ ರೂಮ್ ಹೋದು ಮೀದು ಜಪಾನಾಗ 6 ಗಂಟೆ ಹಾಪುಂಡು 6 ಗಂಟೆ ಬಣ್ಣ ಮೈಂಡದ 2-3 ಗಂಟೆ ಹಾಪುಂಡು ಕಾಂಡೆ ನಮ್ಮ 6 ಗಂಟೆಗೆ ಡಿನ್ನರ್ ಮಲ್ಪುಂಡು ಫುಲ್ ಎಕ್ಕಿಲ್ ಬಕ್ಕ ಜತ್ತಂಡ ಲಕ್ಕನ 2 ಗಂಟೆ ಮೀದು ಇದಾಡನ್ ಕೂಡ ಡ್ಯೂಟಿ 5 ಗಂಟೆ ಬಯ್ಯ ಮುಲ್ತ ಕೆಂಬೇರಿ ಒಂದು ಬೊಲ್ದು ಸೈಜ್ ಕೆಂಬೇರಿ ವೈಟ್ ಸ್ನ್ಯಾಪರ್ ರೆಡ್ ಸ್ನ್ಯಾಪರ್ ಬಕ್ಕ ಒಂದು ಕೊಯ್ಯಲ್ ತೊಲೆ ಮುಲ್ತ ಕೊಯ್ಯಲ್ ಎಂಜಂಡುದಿಲ್ಲ ಒಂದು ಪೂರ ಡಿಸೈನ್ ಮಲ್ತದ್ದು ಪೂರ ಬಾಕಿಲ್ದ ಎದುರು ಪೂರ ಪಾಡು ಇರೋದಲ್ಲಿ ಅಂಚಿನ ಒಂದು ಒಳ್ಳೆ ಏತೈತೆ ಮಲ್ಲ ಉಂಡು ಕೊಯ್ಯೋ ಒಂದು ಫ್ರೀ ಕೊಡ್ತೀನಿ ನೆಕ್ ಕಾಸು ಕೊಡ್ತಜ್ಜಿ ಒಂದು ಕೊಯ್ಯಲ್ಲ ಮರ್ವಾಯ್ ನೆಕ್ ಕಾಸು ಕೊಡ್ತೋಣ ಒಳ್ಳೆ ಗಾಯ್ಸ್ ಮಲ್ಲ ಮೀನು ರೆಡ್ ಸ್ನ್ಯಾಪರ್ ನೆಕ್ ನಮ್ಮ ಏನಂತಾರೆ ಮೇಕ್ ಫಾಸ್ಟ್ गाइस वीडियो लाइक मल्पले शेर मल्पले सब्सक्राइब मल्पले अंचने कित्तिगा नेक्स्ट वीडियो जय तुಳುನಾಡು।